ನಿದ್ದೆ ಬರಲಿಲ್ಲ ಯಾಕೆ ಕರೀದ್ರಿ ಅವನನ್ನು ಹಾಯ್ ಕೆಲ ವಿಶು ನಿಂದ ಅಜ್ಜ ಬಾರ ಏ ವಿಶು ಏಯ್ ಮುಗಿಸ್ದರ್ತ ಬಾಡ್ರಿ ದಾದ್ದೆಗೆ ಇದ್ದೆಗೆ ಎಲ್ಲ ಅಶ್ವಿತ್ ಅಶ್ವಿತ್ ಅದು ಗೊತ್ತಾ ಒಂದು ಜಗ್ ಪುದರ್ ದಾದ ನಿಜವಾದ ಬಾಯ್ ಅಶ್ವಿತ್ ಊರು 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 ಬಾಂಬೆ దాయమే లైట్ పాంతండ భారీ బొర్లాతి ఉందియా లైట్ ఉందా ಸುಜಿ ಸುವರ್ಣ ಹಾಯ್ ದೂರ ಪೋದಿತ್ತಾರು ಯಾ ದೂರ ಪೋದಿತ್ತಿಜಿಯ ಇಲ್ಲಡೆ ಇತ್ತೆ ಮಗಳು ಓದಿತ್ತಿರದ ಅಂಚೆ ಇಲ್ಲಡೆ ಇತ್ತೆ ದಾದನ ಲೈವ್ ಮನ್ಪು ಗಂಧ ಊಟ ಆಯ್ತು ಇನ್ಸ್ಟಾಗ್ರಾಮ್ ಕುದರ್ದದೆ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಮುರಾಣಿ ಪಂತೆ ರಿಕ್ವೆಸ್ಟ್ ಕೊರ್ಲೇ ಬಂದು ಅದು ಮರ ಎರಡು ಓಲುಂಡು ಯಾರು ಇನ್ಸ್ಟಾಗ್ರಾಮು ಇಜ್ಜಿಯಾ ಬುಡುಚಿ ಪಂಡ ಕುಲ್ಲೆ ಅದು ಆರು ಸಾಲಿಗ್ರಾಮ ಅಂದು ಇನ್ಸ್ಟಾಗ್ರಾಮ್ ಸಾಲಿಗ್ರಾಮ ಬೊಕ ದಾದೊಂಡು ಇರಡ ಎನ್ನ ಬಾವೆ ಒಲ್ಲೆ ನಿನ್ನ ಬಾವೆ ಏ ವಿಶ್ವ ಬಾವೆ ಈ ಬಾವಿಗೆ ಎಲ್ಲೇ ಬಾವಿ ಇರ್ಲಿ ಮಲ್ಲ ಬಾವೆ ಪೋಯಿ ಎಲ್ಲೇ ಬಾವಿ ಇರ್ಲಿ ಏ ವಿಶ್ವ ನಿನ್ನನ್ನು ಕರೆಯುದು ನೋಡಂತೆ ಎಷ್ಟು ಜನ ಫ್ಯಾನ್ಸ್ ಇದ್ದಾರೆ ನೋಡು ಬಾರ ದಾದ ಬೇ ಬತ್ತಾಗ್ತೀರ ಮಲ್ಲಬಾವಿ ಬಾರ ಎಲ್ಲಿಯ ಈಗ ಬರ್ಬೇಕಂತೆಯ ವಿಶು ನೀನು ಬರ್ಬೇಕಂತೆ ನನ್ನ ಬಾವಿ ಚೂರುಂತು ದಶ್ಮವೇನು ಭಾವನನ್ನು ನೋಡ್ಬೇಕಂತೆ ಯಾರಾவது ಗೊತ್ತಿಲ್ಲ ನಾ ಭಾವ ಈಗ ಮಾತಾಡಿದ ಬಾವೆ ಹಾಯ್ ಅಂತ ಹೇಳು ನೀಲಿದನ ಅಲವಲು ಅಲ್ಕೊಂಡು ವಿಡಿಯೋ ಬರ್ಪು ಜಿಗಲ ಬಾವಿ ಇರ್ ನಮಗೆ ನಾವು ನಮಗೆ ಮಲ್ಲ ಒಂದು ನಮಗೆ ದಿನ ಹಾಯ್ ಹೇಳ ನನ್ನ ಭಾವ
ನೀನು ಬಾವ ಅಂತೆಯ, ನೀನು ಬಾವ ಅಂತೆ. ನೀನಂತ ಅಶ್ವಂತ ಜಾನ ನಿನ್ನ ಜಾಯ ಮಾತ್ರ ಅಲ್ಲ ಅಂತ ಗೊತ್ತಾಗ. ಊಟ ಆಯ್ತಾ ಅಂತ ಕೇಳ. ಗುಡ್ ನೈಟ್. ಅವರ ಹಾಗೇನೆ ಮಲಗುದು. ಇನ್ನ ಮಗೇನಾ ಕುದರ್ದಾದೆ ಎನ್ನ ಮಗೇನ ಪುದರ್ ಬರತ್ ಬರತ್ ಹತ್ತು ಪಜ್ಜು ಪಜ್ಜು ಕುಜ್ಜು ಕುಂಬಟ್ಟೆ. ನೆಟ್ರೆಜ್ ಬಾಟ್ಲಿತ್ತೀನಿ ಯಾರ ರಂಜಲ್ಲಿ ಇರ್ಕೊನೇರು ಬರತ್ ಕೋಟಿಕೆರೆನಾ ಇಲ್ಲ ದಾಯಿ ಮಾರ ಏನ ಗುರ್ತುಂಡ ಅತ್ತ ಕೋಡಿಕೆರೆ ಅತ್ತ ಎಂಕಲ್ಲ ಕೈಕಂಬ ಕೈಕಂಬ ಏನ ಗುರ್ತುಂಡ ಗುರ್ತುಂಡ ಏನ ಗುರ್ತ ಇಪ್ಪು ಎಂಚನೆ ಪಾತಿರಂದುಲ್ಲ ಮಾರಾಯನ ಪಜ್ಜು ದಾಯ ಕೋಡಿಕೆರೆನ ಕೇನಿ. హాయ్ సురత్కల్ ఏం చోలారు సనీల్ ప్రవీణ్ సనీల్ ఏం ಸೌಖ್ಯ ನೀರೇನ್ ಚೋಲಾರು ದಾನೆ ಮಾರೆ ಸುದ್ದಿ ಇಜ್ಜಿ ಒಂಜಿ ಲೈಕ್ ಕೊರ್ಲಿ ಅವೇ ಸುದ್ದಿ ಇಜ್ಜಿ ನಿಕಲ್ಲ ಓಡೆ ಪೋಪರ ಒಂಜಿ ಹಾಯ್ ಇಜ್ಜಿ ಒಂಜಿ ಬಾಯಿ ಇಜ್ಜಿ ಹಾಯ್ ಕೋಡಿಕೆರತ್ ಹಾಯ್ ದಾನೆ ಕೋಡಿಕೆರೆಡ್ ಫ್ರೆಂಡ್ಸ್ ಉಳ್ಳೇರು ಅಂದ ಆಯ್ಕ ಆಯ್ಕಪ್ಪ ఆయన కైకమ్మ ఇంగులు సురత్ కల్పనుకొని గుడ్ నైట్ చెప్పును దాన్ని చెప్పును ఇది బేగా కాలే ఇంక దేగ ఒక పర్ర నీకు అడే అది రాత్రి చెప్పిన పర్ర ಓಕೆಗೆ ಬೋರನ್ ದಾಯಿಗೆ ಬೋರ ಏನಿ ಯಾಕೆ ಬೋರ ಬರ್ಸ ಜೋರು ಬರೋದುಂಡ ಬರ್ಸ ಬರ್ಸ ಬರೋದುಂಡ ಬರ್ಸ ಬರೋದು ಇಜ್ಜಿ ಬರ್ಸ ಇಜ್ಜಿ ಹೆಂಗದ ಬರ್ಸ ಇಜ್ಜಿ ಅಕ್ಕಡೆ ಜೋರು ಇಂತ ಪರ ಆಯ್ತು ಉಂಡ ಅಮ್ಮ ಅವ್ರ ಪಾಂತುಂಡ ಪಾಂತಂಡವಳು ಯಾ ಪಾಂತಿ ಜಲ್ಬನೆ ಕುಲ್ಲು ಮಾರ ಉಟ್ರೆ ಪಾಂತನಿಗೆ ಕಾಲದ ಪಾಂತ ಇಜ್ಜದ ಯವ್ವ ಪೂರದ ತಿಂಡ್ರೆ ಬರೋ ಪೂರ್ನಾಗ ಈ ನಮ್ನೆ ಪಾಂತೆ ಬರಂತ ಕುಲ್ವಾ ತೆಗೆದು ಬೆಲ್ಮಣ್ ಜೋರ್ ಬರ್ಸ ಓ ಬೆಲ್ಮಂಡ್ ಜೋರ್ ಬರ್ಸನಾ ಬೆಲ್ಮಂಡ್ ಜೋರ್ ಬರ್ಸಗೆ ಪಾಂದೆ ಉಂಡುಮಾ ಉಲಲ್ ಬರ್ಪು ತಿಂಡ್ರಿಗೆ ಮಾತ ಬಿಸ್ಕಿಟ್ ಪೂರಾ ತಿತ್ತು ಪಾರ್ದೇರು ತೋಜುನೆ ಹೆಂಗೆ ಸರಿ ಇಟ್ಟು ಶೋಭಾಗ ನೆಟ್ವರ್ಕ್ ಇಜ್ಜಿಗೆ ಪಾಪ ಸುಜ್ಜಿ ഞാനീ ಕೊಂಚ ಎಲ್ಲಿ ಲೈಟ್ ಕಂತು ಕೊಡ್ದೆ ಪಿರೋಳ ತಿಕ್ಕಾಯರ ರಾತ್ರಿ ಶೇ ಯಾಪ ಮಾಡ್ಬೋದಿ ನಾವು ಕಣ್ಣುಗೆ ಹಾಕೊಂಡ್ ಬೇ ಕಣ್ಣುಗೆ ಹಾಕೊಂಡು ಮಾರಯ್ಯ ತೆಕ್ಕೊಂಬೆ
ತೆಕ್ಕ ಬನ್ನ ತೆಕ್ಕ ಇಜ್ಜದ ಊರುಡು ಮೀನುಂಡು ಅಂದ ನಿಕಲೋಡು ಮೀನುಂಡ ಭಯಂಕರ ಎಂಕ್ಲೆ ಊಲ್ ಮೀನ್ ಇಜ್ಜಿ ಮಾರೆ ಮೀನೇ ಬರ್ಪುಜಿ ಕಾಲಾಂಡೆ ಆ ಮೀನ್ ತಿನ ಅಂದ ಎಂಕ್ ಮೀನ್ ಇಜ್ಜಿ ಎಂಕ್ ಮೀನ್ ಇಜ್ಜಿ ಒಂದು ಈತ ಬೇಕಾದ ಕಾಲು ಜಾಗ್ರತೆ ಮೇ ಅಜ್ಜ ಟೈರ್ಡ್ ಗಾಲಿಜ್ಜಿ ಒಬ್ಬೋ ಭಾರಿ ಅಪುರ್ಪಯಿ హాయ్ అక్క ఎంచ ఉల్లారు ఎన్ననెన్న పుండ బిజీ ఊరుడు అక్క ಜುಂಡು ಬೊಕ್ಕ ದಿನೋಲ ಬರ್ಪೆ ಒನಿತ ಎಂಚೋಲ್ಲ ಸೌಖ್ಯನಾ ನೆನಪುಂಡಪ್ಪ ಎಂಕ್ಲೆಗೆ ಎಂಕುಲು ಎಕಡ್ಲ ಯಾಲ ಸೋಬಲ ಪಾತೆರಿಯ ವನಿತಕ್ಕನ ದಾಲ ಸುದ್ದಿಂಡೆ ಕೇಂಡಾಲ್ ಯಾ ಬಂಡೆ ವನಿತಕ್ಕ ಇತ್ತೆ ಊರುಡುಪ್ಪೊಡು ಉಡುಪಿಡು ದಾಲ ಸುದ್ದಿಜ್ಜಿ ಬಂಡೆ ಎರಡು ಸರ್ತಿ ಬತ್ತಿತ್ತೆಯ ಉಡುಪಿಗೆ ಓ దాని స్పెషల్ ఎంకి నీ బీట్రూట్ల పదెంగిల ಓ ಶೋಭಾ ಒಲ್ಪಲ್ಲ ಶೋಭಾಗ ನೆಟ್ವರ್ಕ್ ಇಜ್ಜಿಗೆ ಯಾಕಡೆ ಹಿಂಗೆ ಮೆಸೇಜ್ ಮಂತಿತ್ತಲ್ಲ ನೆಟ್ವರ್ಕ್ ಇಶ್ಯೂ ಒಂದು ಪ್ರಾಬ್ಲಮ್ ಉಂಡು ಈರ್ ಬಲೆ ಅನ್ಬೇಕ ಬರ್ಪೆ ಅಂತ ಬಂದಿತ್ತಲ್ಲ ಅಂಜು ಉಲೆ ಬೇಲೆ ಹಿಡಿತೆ ಮೆಸೇಜ್ ಪಾರ್ದಿತ್ತಲ್ಲ ಇಂಕಲ್ ಇನ್ಬಾಕ್ಸ್ ಭಾರಿ ಅಪೂರ್ಪನ್ ಇಲ್ಲ ಆಂಡ್ ವನಿತಾ ಇಂಕ್ ಅಲ್ಲ ಫ್ಯಾನ್ ಬರ್ಚು ಯಾ ಪಂಡೆ పద్నాలుగు నిమిషాలు అంత పెట్టి మీ ఒడిగా గాలి నెయ్యరే తీర్పు ñక్క ñక్క అప్పుడు ఇంకదా ಏನ್ ಸೂಪರ್ ಕಟ್ಟರ ಮೇಲೆ ಪಾಂತೆ ಪೂರ ಸಿದಾಡೆ ಬೈದುಲ್ಲ ಆ ಕಂಬಾಡು ತಿರ್ಗುನು
ಪ್ರಸಾದ ಬಾಡ್ರ ಜೊತೆ ಬಜ್ಜು ಹಾಂ ದಾದ ಕುಲ್ಲೆ ಪ್ರಸಾದ ಬಾಡ್ ಬಂದಾಗ ಕುಲ್ಲೆಗೆ ಅದಾ ಅಲ್ಲ ದೀಪ ತೆಕ್ಕದು ಬಗ ಗೊತ್ತ ಉಂಡ ತೆಕ್ ಉಂಡಾಯ್ತು ಅಂದ ಎಡ್ಡೆ ಅಂಡಕ್ಕ ಈ ಪನಂದ ಇತ್ತತ ಚೂಟ್ ಬೋಲೆ ಕವ್ವ ಕತೆ ಬಲ್ಲೆ ಉಡುಪಿಗೆ ಬರ ಯಾನ್ ರಡ್ಡ ದಿನಲ್ಲ ಬೈದೆ ಉಡುಪಿಗೆ ಯಪ್ಪ ಹೋಲ್ತಾ ರಾವ್ನ ಮುಟ್ಟಾಣ ಅಬ್ಬ ಈ ಹೋಲ್ದಿಕ್ಕೋ ಒಂದು ನಾನು ಉಡುಪಿ ಬರ್ರೆಗ ಮೆಣಸಾಕರ ಬರ್ಸ ಬರ್ಪುಣಿ ನೀ ಜೋರುಡು ಜೋರು ಬರ್ಸ ಬಸವ್ರ ಹಾಂ ಈ ಓದಿಕ್ಕೋ ಯಾನ್ ಉಡುಪಿ ಬರ್ಪೆ ಉಡುಪಿಡಿಲ್ಲ ವನಿತಾ ಉಡುಪಿ ಬನ್ನ ಬನ್ ಯಾನಿ ಕೆಂಚ ಬನ್ಪೆ ನಾನು ಉಡುಪಿಡಿಲ್ಲ ಪಂಡದು ಹಾಯ್ ಬಸವರಾಜು ಮಳೆ ಇಲ್ಲ ಅಣ್ಣ ನಾನು ಮುನ್ನ ಮಳೆ ಇಲ್ವಾ ಈಗ ಮಳೆ ಇಲ್ಲ ಖಾಲಿ ಮುಗಲಾಕಿದ್ದು ಮಾತ್ರ ಸ್ವಲ್ಪ ಮುಗಲಾಕಿದೆ ಬಾಣದಲ್ಲಿ ಒಂದು ಚೂರು ನಕ್ಷತ್ರ ಕೂಡ ನೇಳುವುದಿಲ್ಲ ಇಲ್ಲಾದರೆ ನಕ್ಷತ್ರ ಎಲ್ಲ ನೇಳ್ತಾ ಉಂಟು ಸುಜಿ ಅಲ್ಲ ಮುನ್ನ ಸುಜಿ ಸುವರ್ಣ ಯಾರ ಮುನ್ನ ನಾನು ಸುಜಿ ಅಂತ ಕರೆಯೋದಲ್ವಾ ಸುಜಿತ್ ಸುವರ್ಣ ಎಂತ ಸಾಲ ಮನ್ನವ ನಿನ್ನದು ಹೌದವಾ ಇಲ್ಲಿಂಟಲ್ಲ ಪಾಂತ ಎಲ್ಲ ಇತ್ತ ಲೈಟಿಗೆ ಇಲ್ಲಿದ್ದು ಪಾಂತ ಎಲ್ಲ ಹೋಗಿ ಅಲ್ಲಿಗೆ ಲೈಟ್ ಕಂಬದಲ್ಲಿ ತುಂಬ ಪಾಂತೆ ಉಂಟು ಇಲ್ಲದ್ರೆಲ್ಲ ಮನೆಗೆ ಒಳಗೆ ಬಂದು ಈ ಪಾಂತೆ ಊಟಕ್ಕೆಲ್ಲ ಬೀಳ್ತದೆ ಸ್ವಲ್ಪ ಬಾಗಿಲು ಹಾಕಿದ್ದು ಮತ್ತೆಲ್ಲ ಹೋಯ್ತು ಅಲ್ಲಿ ನೇಲ್ತಾ ಉಂಟು ಎಂತ ಮಾಡುದು ಹೇಗೆ ಉಂಟು ನಿಮ್ಮಲ್ಲಿ ಮಳೆ ಎಲ್ಲ ಸುಜಿ ನಾನು ಸುಜಿ ಅಂತ ಕರೆಯೋದು ಮುನ್ನ ಯಾರು ನೀನು ಮಣ್ಣ ಸಾಲವನ್ನ ಈಗೆಲ್ಲ ಪಾಂತೆ ಎಲ್ಲ ಬರುದು ಮೈಗೆ ರೆಕ್ಕೆ ಪಾಂತೆ ರೆಕ್ಕೆದು ಪಾಂತೆ ಎಲ್ಲ ಇಲ್ಲಿ ಬರ್ತಾ ಉಂಟು ಚಿಟ್ಟೆ ಚಿಟ್ಟೆ ಪಾಂತೆ ಮಳೆ ಇಲ್ಲ ಅನ್ನ ನಾನು ಮುನ್ನ ಇಲ್ಲಿ ಮಳೆ ಉಂಟಲ್ಲ ಹಾಗೇನೆ ಸ್ವಲ್ಪ ಸ್ವಲ್ಪ ಸೆಕೆ ಉಂಟಲ್ಲ ಊಟ ಆಯ್ತವ ಎಲ್ಲದು ಸಹ 8:09 8:00ವರೆಗೆ ಬರಲಿಕ್ಕೆ ಹೇಳಿದ್ದಾರೆ ಲೈವಿಗೆ ಬನ್ನಿ ಮಾತಾಡುವ ಅಂತ ಈಗ ನೋಡಿದರೆ ಯಾರು ಕೂಡ ಇಲ್ಲ ಅದು ಯಾಕೆ ಯಾರಿಲ್ಲ ಎಲ್ಲ ನನ್ನ ಬಿಟ್ಟು ಹೋಗಿದ್ದಾರೆ ಎಂತ ಮಾಡುದು ಶೋಭಾ ಮೆಸೇಜ್ ಮಂತಲ್ ಪಾಪ ಅವಳು ತಿರ್ಲಿ ಬರ್ಸ ಕರೆಂಟ್ పోతుంಗೆ ಇಂಟರ್ನೆಟ್ ಆನ್ ಒಂದಿಜ್ಜಿಗೆ ಎಲ್ಲ ಮಿನಿ ಬರ್ಪೆ ಲೈವ್ ಬರ್ರೆ ಆಪುಜಿ ಪಂಡದು ಪರಂದುಲ್ಲ ಪಾಪ ಅವು ತಿರ್ಲಿತ್ತು ನಂಚನೆ ಇಂಟರ್ನೆಟ್ಟಲ್ಲಿ ಇಪ್ಪುಜಿ ದಾಲೆ ಇಪ್ಪುಜಿ ಹಾಂ ಬರ್ಸ ಬರ್ಪುಜಿತ್ತೆ ಸುಜಿ ಓದಿಯಾ
ಸುಜಿ ಹೋಗಿದ್ಯಾವ? ಅಲ್ಲ ಪಲ್ಲಿ ಉಂಡು ಏರ್ ಬನ್ನಿ ಪಲ್ಲಿ ಜಿಂದು ಅವಳುಂಡು ತೀರ್ಥ ಬರ್ತೇನೆ. ಹಾಂ ಬನ್ನಗನೆ ಲೇಟ್ ಆಪ್ ಮಾರೆ ಪಾತಾರೆ 15 ಕುಲ್ನತ್ ಪಂಡ ಬರೋಡ್ ಚಾಕುಲ ಅಲ್ತೋದಿಲ್ಲ ಈಗ. ಎಲ್ಲ 10 ಗಂಟೆ ಹೆಚ್ಚಿನ 2 ಗಂಟೆಗೆ ಲೈವ್ ಬ್ಲಾಗ್ ಪಾಡುವ ತೂಲೆ ಮಾತೆಲ್ಲ ಬ್ಲಾಗ್ ಪಾಡುವೆ ಕಮೆಂಟ್ ಮನ್ಪಲಿ ಅಂಚನೆ ಸಪೋರ್ಟ್ ಮನ್ಪಲಿ ಸಬ್ ಮನ್ಪಲಿ ಬೊಕ್ಕ ಲೈಕ್ ಮನ್ಪಲಿ ಶೇರ್ ಮನ್ಪಲಿ. ಸುಜಿಜ್ಜೆ ಸುಜಿ ಪೋಯೆ ಖಾಲಿ ಸುಜಿ ಎಲ್ಲ ಮಣ್ಣ ಮನ್ಪೆ ಹಾಂ ಏಪ ರೀಚಾರ್ಜ್ ಎಂಕ್ಲು ಹೊಲ್ಪರ್ದು ಹೊಲ್ಪರ್ದು ದೂರ ಆಪುಂಡು ಆಪುಜಿ ಫಸ್ಟ್ ಇಡೆ ಬತ್ ಒಕ್ಕಬೋಡು ಅಂಚ ದೂರ ಆಪು ಬೇರೆ ದೂರ ಆಪು ಬರ್ಪಿನಿ ಸುರತ್ ಕಲ ಅದೇ ಬತ್ತ ಸೀದಾ ಬಪ್ಪಿನ ಹಾಂ ಮುಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಕ್ಕ ಶೋಭಾಗ ಪಲ್ನೆ ಕೇಂಡೆ ಪಂಡದು ಓಕೆ ವನಿತ ಪನ್ಪೆ ಪನ್ಪೆ ವನಿತ ಬರ್ಸ ಪೋಣ್ಬೆ ದೇ ಬರೋದುಂಡಾ ರೈಲ್ ಬರ್ತನತ ಓರ್ಮಾಂಟದ ಕರೆಕ್ಟ್ ಆ ಅవి ಓರ್ಮಾಂಟೆಗ್ ಇಂದು ಮುರುಡೇಶ್ವರ ಪೋಪಿನ ರೈಲವು ಎಂಚಿನ ಜನ ಮಾರೈಟ್ ಮಸ್ತ್ ಜನ ಉಳ್ಳೇರು ಪೋಂಡು ಬಿಲ್ಲ ಇದು ಏರ್ ಪೋಲ್ ಪೆಲಿ ಬರ್ ಪೋಲ ಕೊಂಚ ಪಿಕ್ಕೆಂಚ ಗೊತ್ತಿಲಿ ಬರ್ಪುನು ಪೋಲುಂಡು ಹೆಂಗ್ ಗೊತ್ತಿದ್ದು ಜಾ ಕಾರ್ದ ಚೌಕದ ಎಲ್ಲಿ ಪಚ್ಚ ಕಲರಾ ಹತ್ತು ಮೇ ಅದೇ
ಒಂದು ಹೊಟ್ಟೆ ಮಂತದ ದೀತೀನಿ ಕಾರಗೆ ದಿಯಾರ ಅವು ತರ್ಪಲ್ ಪಾರ್ದು ಬಿಡು ಎದುರ್ದು ಇದು ಆ ತರ್ಪಲ್ ಪಾರ್ದು ಬಿಡ್ಬೇ ಬಜ್ಜು లైట్ కార్ కరందు లేదు కార్ కార్ ಒಂದು ಟೈರ್ಗೆ ಬರ್ತಾರತ್ತ ಆಯ್ಕೆ ಬಿಕೆ ನೋಡ ಗ್ಯಾಸ್ ಬಾರ್ದು ಪಜ್ಜು ಟೈರ್ ಸರಿ ಬರ್ತಿದ್ದಾರತ್ತ ಆ ಹೊಟ್ಟೆ ಮಂತದಾರು ಆಡೆ ನೆಟ್ಟೆ ಎದುರಾ ಆರು ಓಪನ್ ಮಂದಿರು ಉಲಾಯ್ಡು ಒಂಜಿ ಉಲಾಯ್ಡು ಡಿಕ್ಕಿ ಎದುರು ದಾದನ ಓಪನ್ ಮಂತಿತ್ತೇರು ಆರು ಎದುರು ಕುಲ್ತಿತ್ತೇರತ್ತ ಉಲಾಯ್ಬೋದು ದಾದನ ಓಪನ್ ಮಂತೇರು ಅವೇನತ್ತು ಡ್ರೈವಿಂಗ್ ಸೀಟ್ ಕುಲ್ದು ಹತ್ತು ಎಲ್ಲಿತೆ ಚಿಕ್ಕಿಂಚ ಬರ್ಪುಜಿ ಏ ಕಪ್ಪು ಕಲ್ಲರ್ ಬರ್ಪು ಆರು ಅವು ಕಾರ್ದು ಅದು ಹೊಟ್ಟೆ ಮಂತದ್ದು ನಿಕ್ಕ ಟೈರ್ಗೆ ಪಂಚ ಹತ್ತು ಬೇ ಓ ಪಂಜವೇ ಹರಿ ಹತ್ತವ್ ಹಾಯ್ ಹರೀಶ್ ಲೈಕ್ ಕೊಡ್ತೆ ಅಕ್ಕ ಪಲ್ನಿ ಒಲ್ಪ ಇತ್ತಾರೆ ಇದು ಇಲ್ಲಡಿತ್ತೆ ಏ ಅವು ಕಲರ್ ಬೇತೆ ಕಲರ್ ಅವತ್ತು ಕಾಪಿ ಕಲರ್ ಅವು ಚಿಕ್ಕಿದ್ದ ಕಲ್ಲರೇ ಬೇತೆ ಅವು ಗಾಡಿದಮೆ ಹೊಟ್ಟೆ ಮಂದಿನ ದಾದನ ಇಲ್ಲಡಿ ಇತ್ತಿ ಇಲ್ಲಡಿ ಇಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ಅಂಚೆನೆ ಸಬ್ಲ ಮಂಪಲವಿ ದಾದು ಯಾನ್ ಬತ್ತೆ ಯಾನ್ ಚೂರು ಬ್ಯುಸಿ ಹರೀಶ್ ಓ ಬತ್ತೆ ಬ್ಯುಸಿಯಾ ದಾದ ಬೇರೆಡಿತ್ತಾರ ಆರೆ ಕಾರ್ದಾರ್ 19 ತಿರುಲೈ ಆರ್ ಬಾನೆಟ್ ಓಪನ್ ಮಂದಿರಿ ಹಾ ಏಪ ಎದುರು ಉಲೈ ಸೀಟ್ ಗುಲ್ದು ಮುಂದು ಓಪನ್ ಮಂದಿರಾ ಇಂದು ವತ್ತು ಉಲೈ ಓಪನ್ ಅನ್ಪಂದೆ ಉಲೈ ಇರ್ದಿಂಚಿಂಗಿ ಇಂದು ಓಲ್ಪೈತದೆ
ಎದುಡಿತ್ತದಾ ವನ್ನಸಾಂಡಿ ಅಂದು ಅಂದ ಬೆಂಚಬೇಕು ಬರ್ತೀನಿ ಸರ್ವಿಸ್ ಕಾರ್ನಾಗ ದೀತಿನ ಅವನ್ ಚಾಕಲು ಮಂಪೆ ದೀದಿತ್ತೇರ ಪೂಜೆ ಮಂದಿರ ಪೂಜೆ ಮಕ್ಕಳು ಅವು ಏನು ತೂತಾರ ಅವು ತೂತಿದೆ ಆಂಡ ಇತ್ತೀಜು ಒಲ ಮಿತ್ತೇರಂಚ ದೀತಿನ ತಿರ್ತು ಬಿಡ್ತ ಮಾರಂಚ ಅವು ದುಂಬು ಇತ್ತೀಜಿ ಆರು ಬತ್ತ ಅಲ್ಪ ಉಂತಂದು ಇತ್ತೇರು ಕೈಟ್ ಒಟ್ಟೆ ಒಂದು ಈ ದಿನ ರೈಟ್ ಇತ್ತು ನಾನು ಉಳೆ ಬೂರ್ದಿನ ಅಂದು ಹೌದಾದೆ ದಾದಂದು ಗೊತ್ತು ಟೈರ್ ಗಾರ ಹೊಟ್ಟೆ ಮಂತಂತಿರ್ದ ಚೌಕದ ಅಥವಾ ಬಕ ಎಲಿ ಕಂತಿ ಪಿನತ್ತವ್ ತರ್ಪಲ್ ಮಾಡ ಬಜ್ಜೆಗೆ ಆಂಡಲ ಕ್ಲೀನ್ ಆತನ ಮಾರ ತರ್ಪಲ್ ಪಾವಡೈಕ್ ಅವು ಆನೆಂಜ್ ತರ್ಪಲ್ ಕಂದಿನ ಐತಲೆ ಪೂರ ನೀರು ಪೋಪುಂಡು ಆನ್ಲೈನ್ ಕನಪದಿನ ತರ್ಪಲ್ಯ ಅವಳ ಅವ ಅರ್ಧ ಪಿರವಡು ಪ್ರಾರ್ಧಿದ್ರು ಐಟು ಪುಚ್ಚೆ ಉಚ್ಚಿದನು ನಾಯಿ ಉಚ್ಚಿದನು ಒಂದು ದೇಶ ದಕ್ಕದಿಲ್ಲ ಓ ಇಲ್ಲ ಬರೋದನ್ನ ವರ್ಷ check.